IPL ಬತ್ತುಂಡು ನಿಕ್ಲೆ ನಾ ಎದುರುಗು comedy comedy premier league. ಉಂದಾನೆ ಹೊಟ್ಟೆ ಮಲ್ಲಾತೀನಿ. ಓ ಮಾರಿ, ಅದು ಹೊಟ್ಟೆ ಉಲ್ಟಾತಂಡು. ಈತ ಸಮಯ ಉಲ್ಲ ಮಾರೆ, ಒಂಜಿ ಹೊಟ್ಟೆದಲ್ಲ ಅಂದಾಜು ಆಪುಜ ನಿಕ್ಕು. ಬೊಂಬು ಉರ್ತು ಉರ್ಕು. ಯಾನ್ ಉರ್ತಿನ ಇಜ್ಜಿ, ಸೌಂಡ್ ಹೋಲ್ತು ಪೋಯಿ ನೀವು. ಮರ ಕಟ್ಟಿಯನ ಅಲ್ಲ, ಅವಳು ಡ್ರೈವರ್ ಮತಿಕೆಟ್ಟು ಬೂಡ್ತಿ. ಸೀನನ್ನ ಜಾಸ್ತಿ ಮೂಸಚ್ಚಿ ಮೂಜಿ ನೀರು ಬಟಾಟನೆ ಅವು ಎಂಡನೆ ಪನಂದನೆ ಪೋಯ್ನಿ. ನನ್ನ ಎಂಡ ಪಂಡ ಗ್ಯಾರಂಟಿ ಇರಡ ಪನ್ಪೇವೆ. ಮುಕುಲು ವೀರರು ಮುಕುಲು ಶೂರರು ನ್ಯಾಯ ಧರ್ಮಗು ಮುಕುಲು ರಾಜರು ಮುಕುಲು ವೀರರು. ದಾದೆ ನಿಕಲ ಫ್ಯಾನ್ಸಿ ಡ್ರೆಸ್? ಓ, ಒಂದು ಕೋಟಿ ಜನರ ಟ್ಯಾಬ್ಲತ್ ಒನಕೆ ಓಬವ್ವನ ಟ್ಯಾಬ್ಲು. ಓ ದೇವ, ನಿಕುಲು ಎನ್ನ ಮೂಕುಡೆ ಕಟ್ಟು ಮಂತ್ ಬಾರ್ದು. ಒಂದು ನಿಕುಲು ಎರ್ನ ಜನಕುಲು ಅಂದ್ ಗೊತ್ತುಂಡ? ಎಂಗೊಲ್ ತೊಕೊಡ್ದ ಬಾಲ ನನ್ನ ಜನ. ಅಂಚತ್ತು ಯಾಕ್ ಮದಕರಿ ನಾಯಕನ ಜನ. ಹಾ, ಅವೇ ನೀನೇನ್ ಮಡಿಕೇರಿಡು ತೂಯಿಲ ಕಾಪುಂಡು. ಅತ್ತು ಬಜಲಗೇರಿಡು. ಓ ಮದಕರಿ ನಾಯಕನ ಜನ ನಿಕುಲು, ಅಕ್ಬರಾಲಿನ ಜನ. ಯಬ್ಬಾ, ಈ ಜನಕ್ಕೆ ತಾಳ ಗೊತ್ತಿಜ್ಜಿ. ಅಕ್ಬರಾಲಿನ ಜನ ಅತ್ತು, ಹೈದರಾಲಿನ ಜನ, ಹೈದರಾಲಿನ ಸೈನ್ಯಂಕುಲು. ಓ, ನಿಕ್ಲಿದ್ದ ಹೈದರಾಬಾದ ಜನನಾ? ಒಂದು ನಿಕ್ಲಗೆ ಕತ್ತಿ ವರಸ ಪೂರ ಗೊತ್ತುಂಡ? ದಾನೆ ಗೊತ್ತಿಜ್ಜಂದ. போது போது, ಬಾಲನ್ನ ನಿಕ್ಕಲ್ದ ಏಸ ಪಾಡ್ಪದರತ್ತ. ಓ, ಕತ್ತಿ ವರಸರ ಬಣ್ಣತ್ತು ಕತ್ತಿ ವರಸೆ ಪೂರ ಗೊತ್ತು ನಾಂದು. ಒಮ್ಮ ದೇವ, ಕೊಂಬು ದುಂಬೆ ಬತ್ತಿ ನೆಟ್ಟಾನು ಇದಿನ ಕಾಂಡದ ದೊಮ್ಮುದು ವರದಿಕ್ಕೆ ತಂದೆ. ಆ ಎನ್ನ ಐಟುಂಡು. ನಿನ್ನ ಕತ್ತಿ ಉಂಡು. ಒಮ್ಮ ದೇವ, ಭಾಗ ಒಂದುಡು ಪಾಸಾಯ, ಭಾಗ ಎರಡು ಎರಡು ಭಾಗ. ಶಬ್ಬ ದೇವ. ನಮ್ಮ ಟ್ಯಾಬ್ಲು ದಾದನ ನಾದುನತ? ಇಜ್ಜಪ್ಪ, ಎಂಕ ನಾದುಜಿ. ಓಲೆ ಎಲ್ಲಿ ಸೈತಿನ ವಾಸನೆ? ಇಜ್ಜ. ಓಲಿತ್ತುಂಡು ವರಾರ ಎಂಕಿ ಎನ್ನನೇ ಹಾಪುಜಿ. ಆನ್ ಬುಡು ಬುಡು, ಇತ್ತ ವಿಸೇಂಜ ಮಂಡ. ಇತ್ತೆ ಓಬವ್ವ ಬರ್ಪೇರು, ನಿಕ್ಲೆನ್ ಕೆರ್ಪೇರು. ಅಪಗಣೆಂಕುಲು ಪಾಪ. ಅಂದ ಮಾರ ಬೊಡೆ ಜೋಕುಲಿಜ್ಜ. ಓ, ಅಂಚತ್ತು ಕಾಲು ಇಂಚ ಹಾಕುನ್ ಮಾತ್ರ. ಅಪ್ಪ ನಿಕ್ಲು ಸೈತಿನ ಆಕ್ಷನ್ ಮನ್ಪುಡು. ಆಕ್ಷನ್ ಅಂತ. ಆತೆ. ಇದೇಂಡು. ಅದೇ ಬೇಲೆ. ಹಾ, ಇದೇಂಡು. ಅದೇ ಬೇಲೆ. ನಾನು ಬರಕಂದ್ಲೆ ಬರಕಂದ್ಲೆ. ಓಬವ್ವ ಓಬವ್ವ ಓಬವ್ವ. ಹೌದಾದ? ಆ? ಹೌದಾದ? ಕೊಕ್ಕೋ. ಸೆಪ್, ಅವು ಎಕ್ಕೋ. ಓಬವ್ವ ಕಂಪಿದೆ. ఆహా, రెడ్డి గారు, ఏం చూస్తున్నారు? ఏం చూస్తున్నారు? ఆహా, ఏమండి, చెప్పండి, ఇక్కడే రండి. ಬೆದ ಪಾತ್ರ ಸೀದಾ ಪಾಪೆ ಗೊಂದು ಮಾತು ಪರವಲ್ಲಿ. ಲೇ, ಇರಂಗೆ ರಂಡಿ ಮುಂಡಿ ಅಂಡಿ ಚಂಡಿ. ఇప్పుడు చూడిటి ఉంది ಏರು. ಅವು ಹೈದರಾಬಾದ್ ತಗೊಳ್ಬಾ. ಒಂದು ಐದರಲ್ಲಿ ಜನ ಇರಗೆ ಸುಪಾರಿ ಕೊಡ್ತೇರು. ಏ, ಎಂಕೊಂಜಿ ಮಾತು. ಎಂಕೊಂಜಿ ಚೈನ್ ಗೇನಿ. ಅಪ್ಪಂಡ ಎಂಕೊಂಜಿ ಸ್ವೀಟ್ ಬೀಡೋ ಪಾಟ್. ದಯೆ. ಅತ್ ಅಗಿದ್ ಕಾಂಕರ್ದ ಮೊಕ್ಕಳು ಮುಸುಂಡು ಉಬ್ಬೇರ. They ಓ ಮಾರಿಲೆ, ಇದೆಲ್ಲ ಸುಪಾರಿ ಪಂಡ ದಾದ ಮಾರೆ. ನಾದ? ಸುಪಾರಿ ಪಂಡ ಡೀಲ್ ಡೀಲ್. ಎಂಚಿನ ಬೋಡ ಜಪ್ಪುನ ಕೈನು ತಿಕ್ಕಣ್ಣ. ಸುರುವಂತಿ ಸುರುವಂತಿ, ಪಲ್ಲೆ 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 ಪಲ್ಲೆ. ಒಟ್ಟೆಗೆ ಶುರು ಮನ್ಪುಡಿ. ಆ? ಎಂಕ್ ಎಂಚಿನಂದೆ ಆದಂದ ಜಾತಿ ತಾನೆ ಬಾಳಣ್ಣೆ ಫೋನ್ ಪಂಡೇರು ಏಸ ಬಡ್ದು ಫೋನ್ ಕತೆ. ಎಂಚಿನ ಮಾರ. ಛೇ ದಾದ. They ಏ, ಎಂಕ್ ವಿಷಯ ಎಂಜಿನ ವಿಷಯ ಎಂಜಿನ. They ಓ ಒನಕ್ಕೆ ಒಬ್ಬ ಪಂಡ ಏರ್ ಮಾರ, ಏಳನೇ ಕ್ಲಾಸ್ the ಪಾಠ ಪುಸ್ತಕಗಳು ಉಂಟು ಮಾರ ಅವು. ಯಾನ್ ಆಜಿ ನೋಟ ಓತೀನಿ. ಬೇಡ ಪಲ್ಲಿ ಎಂತ ಸತ್ಯ ಅಂದ ಇದೆಲ್ಲ ಒಂದು ಕನಕತ್ತು ಒನಕ್ಕೆ. ಹಾ, ಹಾ, ಅರ್ಥಾಂಡ? ಹಾ, ಹಾ. ಇಂದ ಆಜಿನ ಕ್ಲಾಸ್ ದ ಇದೆಲ್ಲ ಒಂದೊಂದು ಬಾರಿ ಪಿರಾಕದ ಕತೆ. ಹಾ, ಪಿರಾಕದ. ತುಂಬು ಮದಕರಿ ನಾಯಕೆ ಒಂದು ಒರಿ ರಾಜೆತ್ತಿ. ಹಾ, ಹಾ. ಆಯನ ಕೋಟೆ ಕಾಪುನಾಗ ಆತಿನ ವಿಷಯ ಒಂದು. ಹಾ, ಹಾ, ಹಾ. ಆ ಕೋಟೆ ಕಾಪುನ ಆಯನ ಬೊಡೆದಿ ಮಧ್ಯಾಹ್ನ lunch the time ಒಣಸು ಲೆಪ್ಪ. ಹಾ, ಹಾ, ಹಾ. ಆಯನ ಹಾ. ಅಪ್ಪ ಮೊಕ್ಕು ಲಂಚ್ ಕುಲ್ಲು. ಹಾ. ಲಂಚ್ ಕುಲ್ಲುನಾಗ ಅವಳು ಲಂಚ್ ಪೂರ ಬಲಸದ ಆತನ. ಪಾಪ ನೀರಿಜ್ಜಿ ಪರಿಹಾರ, ನೀರಿಗೆ ಅಂಚ ಮೋಲು ಆ ವಾಸನದ ಕತ್ತಿ ಅಂಚಿ ಬತ್ತ ಸಣ್ಣ ಮಿರ್ದಿನ. ತಿರ್ತ್ಯ. ಓಬವ್ವನ ನೀರ್ದ ಕಥೆ ಹೆಂಗ್ ಬರ್ತಿತ್ರಪ್ಪ ಅಂಚ ನೀರು ಅಂಚ ನೀರುಂಡತ್ತ ಆಂಡ್ ಕಥೆ ತುಂಬೋಡು ಅಂಚ ಓಬೋ ನೀರ್ ಖಾಲಿ ಆತನ ಕೊಡಪನ ಪತ್ತೊಂದು ನೀರಿಗೆ ಬಿದ್ದಾಡುವಲ್ಲ ಆ ಇತ್ತ ಇತ್ತ ಗೊತ್ತ ಮದಕರಿ ನಾಯಕನ ಬೊಡೆದಿ ಓಬವ್ವ ನೀರ್ ಕಾಣರ ಏರ್ ನಿನ್ನ ಅಮ್ಮೆ ಮದಕರ ನಾಯಕನ ಬೊಡೆದಿ ಮಡಕರಿ ನಾಯಕನ ಹತ್ತು ಮಾರ ಆಯನ ಕೊಂಬುದ ಆಯನ ಬೊಡೆದಿ ಹೆಂಗ ಮದ್ವೆ ಬಿಡುದು ಯಾನ್ ಕೋಪೆ ಮಾರ ಉಂದು ಮಾಡಲ್ಲ ಅವ್ವತ್ತು ನಿನ್ನತ್ತ ಮಾರ ಕತೆಟ್ ಈ ಕೊಂಬುದೇ ಆಯ್ತು ದುಂಬುದೇ ಕೊಂಬುದಾಯನ ಬೊಡೆದಿ ಒಣಕೆ ಒಬ್ಬವ ಅದೇ ಕೊಡಪನ ಮತ್ತು ನೀರು ಪೋಪಿ ಈ ನೀರು ಕೋಣಗ ಒಂಜಿ ಪಾದೆ ತಲ್ಪ ಸುರಂಗ ಮಾರ್ಗೋಡು ಗುಸು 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 ಅಪ್ಪಗನೆ ಇತ್ತನು ಗುಸು ಗುಸು ಪಂಡಪ್ಪ ರೂಮ್ ತಮ್ಮ ವ್ಯವಸ್ಥೆ ಇದ್ದಾನದ ನಿಕ್ಕಿಡಿ ರೂಮು ಕೊಂದೇ ಅಭ್ಯಾಸ ಅಂಬ ಇಲ್ಲ ಬಾಬು ಜನ ನಮೆ ರೂಮು ಕೊಂದು ಹತ್ತು ಆ ಬಂಡೆ ಕಲ್ದ ನಡುಟು ಒಂಜಿ ಮಾಟೆ ಉಂಡು ಪಂಡತ ಆ ಮಾಟೆಡು ವೈರಿ ಸೈನ್ಯ ಅವು ನುಸುಳ್ದು ಗುಸು ಗುಸು ಪಾತಿರು ಇನ್ನೇನು ಕೋಪ ತೂಯ ತೂದು ದಡ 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 ಅಂದು ಕಂಡನೆ ಪನ್ಕಂದು ರೂಮ್ ಉಪಾಯಲ್ಲ ರೂಮ್ ಉಪ ತೂಪಲ್ ಕಂಡನೆ ಲಂಚ್ ಬಿಸಿ ಪಾಪ ಲಕ್ಕ ಉಂಟೆ ಬಂದು ಅದೇನೆ ಮೋಲೆ ದೇವೇರ್ ನೆನ್ಯಲ್ ಕಚ್ಚೋನು ಕಟ್ಟಿ ಅಲ್ಬ ಒಂಜಿ ಕೈಟ್ ತಿಕ್ಕಿನ ಒಣಕೇನ್ ಪತೋಂ ಪೋದು ಅಲ್ಪ ಮಾಟೆಡು ಬರ್ಪೇರತ ಈ ಬರಿಕಂತ ಬೇಕೆ ಸೀನನ್ನ ಅವು ಇತ್ತಲ್ಲ ಎಂದ ಪನಂದೆ ಪೋಯಿನಿ ಆಗ ಐಟ್ಲ ಲಾಭನೇ ಇಡೀ ಬಯ್ಯ ಮುಟ್ಟ ಇಡೀ ಕಲಾಡವೇನ ಅಂದುಂಬಿ ಅಂಚ ಆ ಮಾಟೆಡ್ ಬತ್ತಿನಕ್ಲ ತರೇನು ಹಾಕುದು ಹಾಕುದು ಕೆರ್ತು ಪಾಡ್ವಲ್ ಕಿಂಡಿಡು ಅವೇ ಅನಿಲ ತೊಕೊಟ್ಟುರ್ದೆ ಕೊನತಿನ ಬಾರಲ್ ನಲ್ತು ಇಡಲ್ಲ ಬಾಲಣ್ಣ ನಲ್ತು ಏರ್ ನಿನ್ನ ಅಮ್ಮೆ ಕೊನಪಿನಿ ಆನಿ ಒರಿಜಿನಲ್ ಆ ಕಿಂಡಿಡು ಬತ್ತಿನ ವೈರು ಸತ್ಯವನ್ನು ಸೈನ್ಯವನ್ನು ಪುರಂಡತ್ತ ಅಲ್ಲಿ ಹಾಕುದು ಹಾಕುದು ಕೆರ್ನ ವೀರ ಮಹಿಳೆ ಆ ವೀರ ಮಹಿಳೆನ ಕತೆ ಒಂದು ಆನಿ ಅಲ್ಲಿ ಕಿಂಡಿಡು ಬೈದಿನಕ್ಲಿನ್ ಕಿರ್ತಾಲ್ ಆಂಡ ಇತ್ತೆದ ಜವನ್ ಇರ್ದಾದ ಮಂತೊಂದು ಪುಂಡಿ ಬೇಯ್ಪಾದ ಅಕುಲೇ ಸೈ ಒಂದು ಅಂದ ಜನ ಅಂಚಿನ ವೀರ ಮಹಿಳೆ ನಮ್ಮ ಪ್ರತಿ ಒಂಜಿ ಇಲ್ಲಡ್ಲ ಇತ್ತ ಪುಟ್ಟೋಡು ಜಂಕ್ಷನ್ ಬತ್ತು ಸ್ಟಾರ್ಟ್ ಮಾಡ್ಲೇ ಮಾರ ಸುರ್ವಾನ್ ಮಾಟೆ ನೂರ್ಲೆ ಮಾಟೆ ನೂರ್ಲೆ ದೂರ ಮಾಟೆ ಮಾಟೆ ಉಲ್ಲು ಕೈಗೆ ಸಿಕ್ಕಿದ ಒನಕೆ ಹಿಡಿದಳು ವೀರ ಗಚ್ಚೆಯ ಹಾಕಿ ನಿಂದಳು ದುರ್ಗೆಯನ್ನು ಮನದಲ್ಲಿ ನೆನೆದಳು ಕಾಳಿಯಂತೆ ಬಲಿಗಾಗಿ ಕಾದಳು ಯಾರವಳು ಯಾರವಳು ಯಾರಿವಳು ಯಾರಿವಳು ಸೂಜಿ ಮಲೆ ಕಣ್ಣವಳು ಇದೆಲ್ಲ ಲಾಯ್ಕ್ ಆತ ತಿರುಗಿ ನಿನ್ನ ಅಮ್ಮೆ ರವಿಚಂದ್ರ ಮೇಟ್ ಬೈತೀನಿ ಅಂದೆ ಓತ್ತು ಉಲೈ ಪೋಯಿರೋ ನಮ್ಮ ನಿನ್ನ ಗಾಡಿನ ರಿವರ್ಸ್ ಬಿಡ್ದು ಅಂಚೆ ಚೂರು ಎದುರು ಬಲ್ಲ ಯಾಲ್ಲ ಆರ್ಲಪ್ಪ ಚೆನ್ನಿ ಬರತ್ವ ಅಡಿಕೆ ಯಾರ್ಲ ಅದು ಅದು ಓಬವ್ವಲೆ ಅಲ್ಲಲೇ ಇದು ನಾಗೇಶಲೆ ನಾಗೇಶ ಅಲ್ಲಲೇ ಓಬವ್ವಲೆ ಎಂತಿರ್ಲಪ್ಪ ಎಂದ್ರೆ ನಿನ್ನ ಅವಸ್ಥೆ ಅಮ್ಮ ಸರ ಎಂದ್ರೆ ಕಾಕ್ರಲಪ್ಪ ಈ ಸೈನಿಕ ರೋಲ್ ರಿಜಿಸ್ಟರ್ ಆಟಪ್ಪ ಅವ್ರ ನಾಲ್ ಕಿಟ್ಟಾಟ ನಕ್ಕು ಎಂದ್ರೆ ಅಮ್ಮ ಸರ ಕಡೆ ನೀನು ಸಾರಿ ಸಾರಿ ಇಲ್ಲ ಬಾಬಾ ಎಂದ್ರೆ ಅಡಿಯಪ್ಪ ಇದು ನಮ್ಮ ಯಾನ್ ಈ ಬ್ಯಾರಿ ಭಾಷೆ ಮಾತಾಡ್ರ ಐದರಾಲಿನ ಜನತ್ತು ಯಾನ್ ಓಬೋ ಮಾರೆ ತುಳುಟು ಬಾಗಲು ನಾಗೇಶ ಅವ್ರ ಫೋನ್ ಕೊರು ಮೊಬೈಲ್ ಬಿಡ್ತು ಎಂಚಿನ ಒಂದು ಟ್ಯಾಬ್ಲೆಟ್ ಉಪ್ಪುನಗಳ ಗುಂಡಿ ಬೇಕು ಮಾರ ಈ ಸೈಜ್ ಜನ ಈಗ ಉಲೇ ಫೋನ್ ಬಂದರೆ ಅಬ್ಬಾ ಫ್ರಿಜ್ ತುಳ ಟೊಮೆಟೊ ಕುರಿದಿನ ವಾಸನೆ ಬರೋದುಂಟು ಮಾರೆ ಎನ್ನ ಬೊಡೆದಿಗೆ ಫೋನ್ ಅನ್ಬೇಡ ಎನ್ನ ಬೊಡೆದಿನ ನಂಬರ್ ಹೊರ ನೆಂಪರ್ ಪುಣೆಜ್ಜಿ ಆ 9 8 4 5 3 7 8 2 7 2 7 ಕರೆಕ್ಟ್ ಆ ಹೊರ ಹೆಂಗ ಅಂದಾಜು ಪುಣೆಜ್ಜಿ ಅಂದ ಅಂದ ಮೀನಾಕ್ಷಿ ಹೋಲ ಅದ ತುಲಾಕ್ ವಿ ಫೋರ್ಡು ಲವ್ ಒಂದುಂಡು V Ford love year Lakshman year ಮನ್ಪುನ ನೇರ ಪ್ರಸಾರ ಆ ಲೈವ್ ಉಂಬೆ ಆ ತುಳ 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 ಇತ್ತಾನ್ ಸೈಪೆ ಅಂದಂದು ಇತ್ತಾನ್ ಸೈಪೆ ಅಂತ ತುಳ ಮಣ್ಣ ಗುಡ್ಡಡುಲ್ಲೆ ಲಾಲ್ ಬಾಗ್ ಮುಟ್ಟ ಬರ್ಪುನ ಡೌಟ್ ಆಲ್ ಕೆರ್ಪಲೆ ನಾನು ಬೊಕ ನಿಕುಲು ಮಾತ ಸೇರ್ದು ನಂದಿ ಗುಡ್ಡೆ ಮೇಲೆ ನೀರು ಬಿಟ್ರೆ ಅಂಚ ಬಲ ತುಳ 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 ಇದು ಸೈಪ್ಯಾನ್ ಸೈಪ್ಯಾನ್ ಅವ ಅಂದ ಮಂಡೆ ಸಮೆಜ್ಜನಿ ಅತ್ತು ಮರ ಟ್ಯಾಬ್ಲೆಟ್ ಉಪ್ಪುನಗಲ ಬೊಡೆದಿಗೆ ರಾತ್ರಿ ಕಾಲ್ ಮಂತ ಟಾರ್ಚರ್ ಕೊರ್ಪತ್ತ ಮಂಡೆ ಸಮೆಜ್ಜ ಮನಿಕ್ ಎಂಜಿನ ಟಾರ್ಚರ್ ಟಾರ್ಚರ್ ಅತ್ತೆ ಎಂಕೆನ ಬೊಡೆದಿನ ಇತ್ತು ಡೌಟ್ ಉಂಡು ಎಂಕ್ ದುಮೆ ದೇಕ್ ಮೆ ಯಾನ್ ಏಪಲ್ಲ ಇಲ್ಲಡೆ ಗೇಟ್ ತೆತ್ತು ಪೋನಾಗ ಒರಿ ಕುರುಬಾಕಿಲ್ ಬಲ್ಪುನಿ. ಹಾ ಉಲೆ ಬತ್ತು ಪೂಜೆ ಬತ್ತದೆ ಕುರುಬಾಕಿಲ್ ಬಲ್ಪುನಿ. ಹಾ ಅಂಚ ಮೆಲ್ಲ ಒಂದಿನ ಗೇಟ್ ತೆತ್ತೆ ಇಲ್ಲದಲಪ್ಪ ಆನ್ಲ ಮೂಜಿಗಸ್ತೆ ಕುರುಬಾಕಿಲ್ ಬಲ್ತಿನಿ ಅತ್ತ. ಭಾರಿ ಚಾಲು ಚಾಲೆಂಜಿನ ಬಲಿಪುನ ಫೋರ್ಸ್ ఆయన ಚಪ್ಪಲ್ ಬುರಿದು ಬೋದಿತ್ತೆ. ಒಂಜಿ ಚಪ್ಪಲ್ನಲ ಇನಿಕ್ಲೈನ್ ಪತ್ತೊಂದು ತಿರ್ಗೊ ಆ ಚಪ್ಪಲ್ದ ನರಮನಿ ಏರಿಂದೆ ಹೆಂಗ ಅಂದಾಜು ಅವಳು. ಮೇಮೆ ನಾಗೇಶ ಎನ್ನ ಬಡದಿನ ಬೊಕ್ಕ ಏಕರೆ ಗೊತ್ತುಂಡ ಅಲೆಗೆ ರಡ್ಡು ಆಸೆಗೆ ದಾದ ಗೊತ್ತುಂಡ ನಾನು ಒರಿಜಿನಲ್ ಸೈಪ್ನ ಆಸೆ ರಡ್ಡು ಸತ್ಯ ಸೈಪ್ನ ಆಸೆ ಅಲೆಗೆ ರಡ್ಡು ಸಲ ಏಪ ಒಂಜಿನಿ ಬೊಕೊಂಜಿ ಎಲ್ಲ ಯಾಕೇರಿಗೆ ಆ ಕೇರಿ ದಿಂದ ಪೇಪಾಡ್ ಬರ್ಕೊಂಡು ಕೇರೋಡಿನಿ. ಆ ಜನಕ್ಕೆ ದಾಯಿಗೆ ರಿಯಲ್ ಹಾಕಿನಿ. ಎಂಚ ಆ ಜನಕ್ಕೆ ದಾಯಿಗೆ ರಿಯಲ್ ಹಾಕಿನಿ. ಆ ಕುರುಬಾಕಿಲಿ ಚಪ್ಪಲ್ ಬುಡ್ದು ಹೋತೀನಿ ಯಾನಂಬೆ ಈರೊಂಜಿ ವಾಬ್ಯಾ ಪೇದಂ ಪಾತ್ರನ ಸೀದಾ ಪೋಪೆ ಬೇಲೆ ಮನ್ಪೋರಿ ಅಂಚನ ಬಿಡು. ಆ ಕಲುವ ಎಂಕ ಗುರ್ತ ತಿಕ್ಕದಂಡು ಈ ಎಕಡೆ ಕೊಂಬುರುಪುನೆ ಅಂದು ಬಾಲನ್ನೆ ಪಂತೇರು ಜನ್ನಿಚ್ಚಿ 100 ಬಂದು ಅಂದ 100 ಒಬ್ಬ ಒಂಜಿ ಹಾಕ್ಲಿ. ಶಾ ಇಂಚಿನ ಸೈನಿಕ ಅಪಗೈತದ ಏತು ಜನ ಸೈದಿಯರು ಮಾರ ಕೇಂದ್ ಪೆಟ್ಟುದೇತು. ಸೈನಿಕ ಪಿರ್ತು ಸುರಾತನು ಪಿರ್ತು ಸುರಾತನು ದಿರ್ಪಿ ದಿರ್ಪಿ ಐಸ ದಾದಂಬೆ ರಾಜಂದಯ್ಯೋ ಜೀಟಿಗೆ ಬತ್ತೊಂದಿನ ಕೈ ಬಿಡ್ಲೆ ಬೇ ನೇ ವಾ ಬಾಬಾ ದುಂಬೆ ಕರೆಂಟ್ ಹಾಕಿದ ಅರ್ಧ ಸೈದಿನಿ ಖಾಲಿ ಕುಟ್ಟುಂಡ್ಯಾನ್ ಅಡಿಗೆ ಸೈಪೇರು ಅಂತ ಅಪ್ಪಣ ಮೇಲೆ ಕ್ಯಾರೆಕ್ಟರ್ ರಿಜಿಸ್ಟರ್ ಮಾಡ್ಬೋದ. ಆ ಏರ ಸೈನಿಕರು ಬಂಡೆ ಕಲ್ಲು ಮುಚ್ಚಿದ ಮಾಟೇನು ಬಂದು ಮಂತದೇರು ತುಕ ಒನಕೋಯ್ಡು ಕುಟ್ಟುಗ. ಏ ಒಂದು ಮಂಡೆ ತಂದು ಕಂಡೆ ತುಕ ಮಂಡೆ ಬರಡು ಮಂಡೆ ಬರಡು ಮಂಡೆ ಬರಡು. ಇಲ್ಲ ಬೇಡ ನಂಬೆ ಓ ಮಾರಿ ಇದೆಯಲ್ಲ ನಿಕ್ಕಿ ಏರ್ಮೆ ಬಂತೀನಿ ಒನಕೊಬ್ಬ ಬಿಲ್ಲು ಮುರಿದು ಸಾಯ್ತೀನಿ ಬಂದು. ಯಪ್ಪ ಬಿಲ್ ಅಲ್ತ ಕಲಾರ್ಸ್ದ ಬಿಲ್ಲು ಜಾಸ್ತಿ ಮಂತಿ ಎಂಕ್ಲಿ ನಮ್ಮ ಅವನ್ ತಕ್ಕ ಮಾರೆ ತಕ್ಕ ತಕ್ಕ. Thanks ಅವೇ ಪಿರವ್ರದ್ದು ಹಾಕಿನಿಕ್ ಇಂದ ಅಪ್ಪಂಡ ಎದುರ್ದಿದೆ ಎಂಚಿನ ಕಾನ್ಸೆಪ್ಟ್ ಅಪ್ಪ ಇಂಕ ದಾಲ ಸರಿ ಆಯ್ಚಿ. ಯಪ್ಪ ಅತ್ತು ಬೊಕ ಇಂಚಿನ ಪೀಸಿಗೆ ಸೈನಿಕೆ ಪಾಡ್ಪಂಡ ಸರಿ ಆವ ಏರ್ಮೆ ನಾನು ಸೈನಿಕ ಆಡ್ಪಾತೀನಿ ಎಂಕ್ ಮೇರ್ ಬಾಲನೆ ಪಂಡೇರು ಜನ ಇಚ್ಚಿ ಪೋಲ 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 ಪಂಡೇರು ಯಾನ್ ಬತ್ತಿನಪ್ಪ ಅತ್ಯ ಆರ್ ಬಣ್ಣಗ ಪಂಡೇರು ಅವು ಕೋಟೆದ ಕಾನ್ಸೆಪ್ಟ್ ಉಂಟು ತುನಗ ದಾದ ಮಾಟದ ಕಾನ್ಸೆಪ್ಟ್ ಎಂಕ್ ಸತ್ಯ ಬಂತ ಎಂಕ್ ಒರ್ಗಿನ ಇಜ್ಜಪ್ಪ ಅಂದ ಅಂಡಲಂಡತ ಒಂಜಿ ರಡ್ಡು ಸಲ ಉರ್ಕುಂಡು. ರಡ್ಡು ಸಲನ ಏಪ ಏಪ ಗೊತ್ತುಂಡ ಅವು ಅಲ್ಪ ದೇವಂಬ್ಯಾಗ ಊರ್ಕು ನೆಟ್ಕೊಂಜಿ ಟೈಮು ಲೆಜ್ಜಾತ ಮೇಲಿಕ್ ಅತ್ತುವೆ ನಿನ್ನದಾದ ಏಸ ಎನ್ನ ಒಬ್ಬ ಪಾರ್ತಿನ ಲಾಯ್ಕ್ ಆತಕ ಎಂತ ಒಬ್ಬ ಪಾರ್ತಿನ ಎಡ್ಡೆ ಆತಕ ಒಬ್ಬ ಪಾರ್ತಿನ ಜಾಸ್ತಿ ಆತ ಅತ್ತು ಅವೇರ್ ದಾಕ್ಲಿಗೆ ಎನ್ನ ಕೈಟು ಕೊಡ್ತುಲೇತಾ ಎಂಜಿನಂಬ ಒಣಕೆ ಅವನಂತ ತೋರೋಡು ಚೊಚ್ಪೋಡು ಬೆ ಯಾನ್ ಏತು ಪೊರ್ಲು ಮಂತುದಪ್ಪ ಆ ತುಂಬಿ ಓಬೋ ಮಂತದನ್ನ ಎಂಚೆತ್ತುದು ಎಂಚ ಬನ್ನಿ ಬನ್ನಿ ಬಲೆಪ್ಪ ಯಾನಿಗ್ಲ ತರೆ ಕಾಕುವೆ ಆ ತುಂಬಿ ಎಟ್ಟೊಂದು ಎಟ್ಟೊಂದು ಕೋಟೆ ಬಣ್ಣಗ ಆ ಸೈನಿಕನಕಲು ಕೋಟೆನ್ ಪೂಜೊಂದು ಪೋದು ಜಲಕಾದಿ ಅರ್ಜೆತು ದಾಪು ಹೊಮ್ಮೆ ಉಲೈ ನಿಕ್ಕಲು ದಾದ ಬುಡನೆ ಸೈಲೆ ಯಾ ಲಾಲ್ ಬಾಗನ್ನಗ ಜಪ್ಪುನ್ ಜಪ್ಪುನೆ ಓ ಅಣ್ಣ ಎಟ್ಟೆಲ್ಲ ಹೌದಾನೆ ಲಾಲ್ ಬಾಗಡು ಲಾಲ್ ಬಾಗಡ ಅವನಡ ಅಲ್ಲ ಅರೆಗೆ ಸಣ್ಣ ಗೊತ್ತಾಂಡು ದೆರ್ತ್ ನಾಲ್ಕು ಕೊರಿಯರು. ಎಂಚ? ದೆರ್ತ್ ನಾಲ್ಕು ಕೊರಿಯರು. ದೆರ್ತ್ ನಾಲ್ಕು ಕೊರ್ನತ್ತ ನನಲ ಉಂತುನ ದೆರ್ತದ ಯಾನ್ ನಾಲ್ಕು ಕೊರ್ಪ ಬಂದೆ ಬಂಮೇಲೆ. ನಾವೇ ಮಾಡಿ. ಸೈನಿಕರೇ, ದುಂಪೋಲೆ ದುಂಪೋಲೆ ದುಂಪೋಲೆ. ನಂದು ಪೂರ ಟ್ಯಾಬ್ಲ ದುಂಪೋದಾತಂಡು ಒರಿ ತಿನ್ನ ಮನೆ. ದುಂಪೋಲೆ ಕೋಡಿ ದುಂಪೋಲೆ ಯಾರು? ಅಮರಳಾದಳು ಓಬವ್ವ ಚಿತ್ರದುರ್ಗದ ಓಬವ್ವ. ನಾಗೇಶ ನಾಗೇಶ, ಲಕ್ ಲಕ್, ಲೇಡಿ ಬತ್ತು, ಲೇಡಿ ಬತ್ತು. ಲೇಡಿ ಕೈತಲ್ಲ ಆಸ್ಪತ್ರೆ ಒಳ್ಳು ಬೇ ದಾಗಿ ಮೇ ನಮ್ಮ ಆಯ್ ನಿಜ ಕಾಣ್ತದೆ ಬೇ, ಮುಳ್ಳೆತ್ತಿರ್ ಓಡುದು ಬೇ, ಒಂಜಿ ಆಸ್ಪತ್ರೆ ಸೇರ್ಪಲ್ಲ ಬೇ. ಏ ಓ ಇರಡ ಕಾಲಿ ಪುಟ್ಟರ ಬಂದಿರಿ, ಇರು ಕೂತು ಕೊಡ್ತಾರತೆ, ದಾಗಿಂಚ ಬಂತಾರೆ. ದಾಗಿಂಚ ಮಂತರ್ಗೆ. ದಾಗಿಂಚ ಮಂತಯ. ದಾಯ ಪಂಡ ಕುರುಬಾಕೆಲ್ಲಿ ಚಪ್ಪಾಲ್ ಬಿಡ್ತೀನಿ ಮೇಲೆ ಮುಜ್ಜಿಗಾಸ್ತ.